ಆಯ ಉಲ್ಲೆನ ಇಜ್ಜ ಮಾರೆ ಅಂದು ಮಾರೆ ಅಂದು ಅಂದು ಕುಲ್ಲೆ ಬಲೆ ಕುಲ್ಲೆ ഞാനിത്തെ മീത് ಬರ್ತಾವ ಆಚೆ ಕುಲ್ಲೆ ಅವು ಗೌರವ ಮತ್ಯ ಸೂರ್ಪನ ಮೆಲ್ಲ ಬನ್ನಿ ಚಾ ಅಂದ್ರಿ ಪೋ ಮಲ್ತು ಕಣ್ಣ ಚಪಂಡ ಅಂತ ಪಡ ಮಾರೆ ಬ್ಲ್ಯಾಕ್ ಟೀ ಅಲ್ಲ ಚಾ ಬಂತಿದ್ಯಾ ನಿಜಂಡಲ್ಲ ಮಾರೆ ಸೂಪರ್ ಉಂಟು ನಿನ್ನ ಒಂಜಿ ಮೆದ್ದಿನ ಚಾನ ಮಾರೆ ಪೋದು ಪೋದು ಅಲೆಡ ಬಂತ ಮಾರೆ ಚಾಮಲ್ ಪರ ಅಲೆ ಚಾ ಪೊಡಿ ಪಂಡ ದಾದ ಅಂದೇ ಗೊತ್ತು ಚಾ ಕಪ್ಪು ಇಪ್ಪುಂಡು ಬಂದು ಗೊತ್ತುಂಡು ಕಪ್ಪು ಅವರದಾದ ಪಡು ಐಡಿಯಾ